ಸ್ಟ್ಯಾಂಡ್ಗೆ. ಫೋಟೋ ಎತ್ತಂದಿಲ್ಲ ಎಲ್ಲ ಖಾಲಿ ಸಾಂಗ್ ಎಡ್ಡೆ ಪಾಡಿರತ್ತ ನನಗೆ ಬಂದ್ ಮತ್ತೆ ಪನ್ನಗಡೆ ಬಂದ್ ಮತ್ತೆ ಸಾಂಗ್ ಎಡ್ಡೆ ಪಾಡಿ ಪಾಡಿ ಐಸ್ ಕ್ರೀಮ್ ತಿಂದೇನೆ ಬಾರಿ ಬಂಗಾಡ ಐಸ್ ಇಟ್ಟು ಮೂರು ಕಿಲೋ ಆರ್ಡರ್ ಅಂತ ಫ್ರೆಂಚ್ ಫ್ರೈಸ್ ಜಾಸ್ತಿ ಆಯ್ತಂದ್ರೆ ಸೈಕಲ್ ಇಷ್ಟ ಸತ್ಯ ಮಸ್ತ್ ಶೋಕ್ ಫ್ರೆಂಚ್ ಫ್ರೈಸ್ ಕೌಂಟು ಅಂತಂದಿಲ್ಲ ಲೇತಾಂಡು ಸೊ ನೆಕ್ಸ್ಟ್ ಯೂನಿಟ್ಲಿ ಗೊತ್ತಿತ್ತು ಗೊಬ್ಬಂದಿತ್ತು ಸೊ ಅಂಚೆ ಗೊಬ್ಬತ್ತ ನಮ್ಮ ಇಂಚೆ ಅಂತ ಇಂಚೆ ಸೊ ಒಂದು ಈಗ ಮಂಚೆ ಗೊತ್ತಿಲ್ಲ ಸೊ ಮತ್ತೊಂದು ಲೂಡೋ ಲೂಡೋ ಅಂದ್ರೆ ಏನು ಅಂದರೆ ಲೂಡೋನೇ